ನಮಸ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಪುರಗುಲ ಎಂಚೊಲ್ಲರು ಹುಷಾರುಲ್ಲಾರತ್ತೆ ಯಾನ್ಲ ಹುಷಾರುಲ್ಲ ದಾದಪಂಡ ನಮ್ಮ ರಾಮ ಮಂದಿರದ ಬ್ರಹ್ಮ ಕುಂಭಾಭಿಷೇಕ ಆವೊಂದುಂಡು ಬೊಕ್ಕ ಸ್ವರ್ಣ ಮಹೋತ್ಸವ ಪೂರ ಆವೊಂದುಂಡು ಪಂದಿತ್ತ ಐತ ವೀಡಿಯೋಸ್ ಯಾನು ಪಾಡ್ಬೈತೆ ಗಾಲಿಗೆ ದಾದಪಂಡ ನಾನು ಪಾಡ್ನ ಒಂಚೂರು ಲೇಟ್ ಆಂಡು ಬೇತ ವೀಡಿಯೋಸ್ ಎಡಿಟಿಂಗ್ ಮಾಡ್ತಿದ್ದು ಪಾಡ್ವಾಗಿತ್ತು ನಂಚಾರು ಲೇಟ್ ಆಂಡು ಬೇತ ನಟ ಪೂರ ತೂದುಪ್ಪೇರು ಕೆಲವೇರು ಏರ್ ಪೂರ ತೂವೊಂದಿನ ಅಗುಲುಲ್ಲೇರು ಅಗುಲು ತೂಲೆ ಓಕೆ ಏರೇನ ಚಾನಲ್ ಹೊಸತು ತೂವೊಂದುಲ್ಲಾರ ಅಗುಲು ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಆಲೆ ಏನ ಚಾನಲ್ ಒಂಜಿ ಲೈಕ್ ಕೊರ್ಲೆ ಅಂತನಿಗಳಿಗೆ ರಾಮನಾಮಿದ ಐತ ದೇವೇರ್ನ ಕೀಟ ಪೂರ ಬರ್ತಿನ ನಾವು ಮೆರವಣಿಗೆಡು ಬರ್ತೀನಿ ಅನಿತನಿಗಳಿಗೆ ಹಾಡೊಂದಿಲ್ಲ. ಉಡುಪಿ ಜಿಲ್ಲೆ ಕಾಪು ತಾಲೂಕು ಎರ್ಮಾಳು ತೆಂಕ ಗ್ರಾಮದ ಸಮುದ್ರ ತೀರಡು ಮೀನುಗಾರಿಕೆ ಬೇಲೆ ಮಲ್ತೊಂದು ಜೀವನ ಗೆತ್ತೊಂದಿತ್ತಿನ ನಮ್ಮ ಪೂರ್ವಿಕೆರು 1949 ರಾಮ ಮಂದಿರನ ಸ್ಥಾಪನೆ ಮಲ್ತದು ಧಾರ್ಮಿಕ ವಿಧಿವಿಧಾನಡು ಶ್ರೀ ಲಕ್ಷ್ಮಣ ಶ್ರೀ ಆಂಜನೇಯ ಬೊಕ್ಕ ಸೀತಾಮಾತೆ ಒಟ್ಟುಗು ಶ್ರೀ ರಾಮಚಂದ್ರ ದೇವರನ್ನು ಆರಾಧನೆ ಮಲ್ತೊಂದು ಬರೋಂದುಲ್ಲ. ರಾಮ ಮಂದಿರ ದುಂಬುರ್ದಿಂಚಿ ಪ್ರತಿ ಶನಿವಾರ ಭಜನೆ, ಪ್ರತಿ ವರ್ಷ ಬರ್ಪಿನ 8 ತಿಂಗಳು ರಾಮಾಯಣ ಮಹಾಭಾರತ ಕಥಾ ಪ್ರವಚನನು ಓದಾ ಒಂದು ಬರೋಂದುಲ್ಲೇರು. ಸಾವಿರಾರು ಕೈ ತಾಳಪತದು ಪಜ್ಜದೀದು ಉಸಿರನೇ ಭಜನೆ ಮಲ್ತದು ಭಜನೆನೇ ಉಸಿರು ಮಲ್ತೊನ್ಯ ಈ ರಾಮ ಮಂದಿರಗ ಇತ್ತ 75ದ ವಜ್ರ ಮಹೋತ್ಸವ.
ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆರಂಭ ಆಗಲಿಕ್ಕಿದ್ದು ಶ್ರೀ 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 ವಿದ್ಯಾ ಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಸುಬ್ರಹ್ಮಣ್ಯ ಇವರು ಶುಭಾಶೀರ್ವಚನವನ್ನ ನೀಡಲಿಕ್ಕಿದ್ದಾರೆ. ಈಗಾಗಲೇ ದೇಗುಲದ ಒಳಗೆ ಸ್ವಾಮೀಜಿಗಳ ಆಗಮನವಾಗಿದ್ದು ನಾವೆಲ್ಲರೂ ಕೂಡ ಅವರ ಮಾತುಗಳ ಆಶೀರ್ವಾದವನ್ನ ಪಡೆಯಲಿಕ್ಕಿದ್ದೇವೆ ಕೆಲವೇ ಕ್ಷಣಗಳಲ್ಲಿ. ಒಂಜಿ ಕುಟುಂಬದ ಬದುಕುವ ವ್ಯವಸ್ಥೆ ಉಂಟು. ಅಂಚನೆ ರಾಮದೇವರ ಸಾಮಾನ್ಯ ಜನಕ್ಕೆ ತುಂಬ ಜನಗ ಒಂಜಿ ಕೂಡು ಕುಟುಂಬದ ಪುಡುದರೆ ಬಿಟ್ಟಾರೆ. ಆದ್ರೆ ದೇವರ ಪಂಪರ ಒಂಜಿ ಪ್ರತ್ಯೇಕತೆ ಇದು ಬಿಟ್ಟಲ್ಲ. ಆದ್ರೆ ಕೂಡು ಕುಟುಂಬದ ಪುಡುದಿನ ಒಂಜಿ ವ್ಯಕ್ತಿ ಆ ವ್ಯಕ್ತಿ ಆದಿನ ಅಲ್ಪದ ಸಂಸಾರದ ಎಂಜೆಂಜಿನ ಮಾತನಾಡುತ್ತಂತೆ ಮತ್ಸರದ ವಿಷಯ ಎಂಜೆಂಜಿನ ಅವೇ ತೆರಿಗೆ ನಮ್ಮ ಕಾಡುಗು ಪೂಜೆ ಬಟ್ಟ ಆರತ್ತೆ ಹಾಗೆ ಎಂಜಿನ ಪಡ್ತಾರೆ ನಮ್ಮ ಅರ್ಥ ಮಾತಾಡೋದು ಅಂಚನೆ